ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 11-11-24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಸಂಪೂರ್ಣ ಗಮನದಿಲೆ ಒವ್ವೆ ನಿಯಮಗೂ ವಿರುದ್ಧವೈನ ನಡವಳಿಕೆ ನಡಪಡಿಸಿ ಶ್ರೀಮತದ ಉಲ್ಲಂಘನೆ ಮಲ್ತಡ ತೀರ್ಥಗೆ ಬೂರುವರು. ಪ್ರಶ್ನೆ: ಪದಮಾಪತಿಯರೇ ವಾ ಎಚ್ಚರಿಕೆ ಡುಪ್ಪೊಡು? ಉತ್ತರ: ಸದಾ ಗಮನೊಪ್ಪಡು. ಎಂಚಿನ ಕರ್ಮೊನು ಎಂಕ್ಲು ಮಲ್ಪೆನೋ ಎಂಕ್ಲೆನ್ ತೂದು ಬೇತೆಕ್ಲು ಮಲ್ಪೆರೆ ಸುರು ಮಲ್ಪೆರು. ಒವ್ವೆ ಪಾತೆರದ ಮಿಥ್ಯ ಅಹಂಕಾರ ಬರಬಲ್ಲಿ. ಮುರುಳಿನ ಏಪಲ ತಪ್ಪೆರಬಲ್ಲಿ. ಮನಸ ವಾಚ ಕರ್ಮಣ ತಮ ಸಂಭಾಲನೆ ಮಲ್ತೊಲ್ಲೆ. ಈ ಕಣ್ಣುಲು ಮೋಸ ಮಲ್ಪಂದೆಪ್ಪಡು. ಅಪಗ ಪದಮದ ಸಂಪಾದನೆ ಜಮ ಮಲ್ತೊನವರು. ಇಂದೆಕಾದ್ ಅಂತರ್ಮುಖಿಯಾಲೆ ಬಾಬನು ನೆನಪು ಮಲ್ಪುಲೆ. ಬೊಕ್ಕ ವಿಕರ್ಮೊರ್ದು ಸುರಕ್ಷಿತ ಆದುಪ್ಪುಲೆ. ಓಂ ಶಾಂತಿ. ಆತ್ಮೀಯ ಜೋಕ್ಲೆಗ್ ಬಾಬಾ ತೆರಿಪದೆರು. ಮುಲ್ಪ ನಿಕುಲು ಜೋಕ್ಲು ಈ ವಿಚಾರೊರ್ದು ಕುಲ್ಲೊಡಾಪುಂಡು. ಆರ್ ಅಪ್ಪಲಾದುಲ್ಲೆರು, ಶಿಕ್ಷಕ ಬೊಕ್ಕ ಸದ್ಗುರುಳಾದುಲ್ಲೆರು. ಬೊಕ್ಕ ಇಂದೆನ್ ಸಹ ನಿಕುಲು ಅನುಭವ ಮಲ್ಪರು. ಬಾಬನು ನೆನಪು ಮಲ್ತೊಂದು ಮಲ್ತೊಂದು ಪವಿತ್ರ ಆದ್ ಪವಿತ್ರ ಧಾಮೊರ್ದು ಪೋದು ಮುಟ್ಟುವರು. ಪವಿತ್ರ ಧಾಮೊರ್ದೆ ನಿಕುಲು ತೀರ್ಥ ಜಪ್ಪರು ಪಂದು ಬಾಬಾ ತೆರಿಪವೆರು. ಐತ ಪುದರೆ ಆದುಂಡು ಪವಿತ್ರ ಧಾಮ. ಸತೋ ಪ್ರಧಾನರ್ದು ಸತೋ ರಜೋತಮೋ ಎಂಕುಲಿತ್ತ ಮಸ್ತ್ ತೀರ್ಥಗ್ ಜೈದ ಪಂಡ ವಿಷಯಲುಡುಲ್ಲ ಪನ್ಪಿನೆನ್ ಸಹ ನಿಕುಲಿತ್ತ ತೆರಿಯೊಂದರು. ಭಲೆ ನಿಕುಲಿತ್ತೆ ಸಂಗಮೇಗೊಟ್ಟುಲ್ಲರು ಆಂಡ ಜ್ಞಾನೊರ್ದು ನಿಕುಲು ಇಂದೆನ್ ತೆರಿಯೊಂದರು. ಎಂಕುಲು ಮಸ್ತ್ ದೂರ ಬೈದ ಆಂಡಲ ಸಹ ಒಂಜಿ ವೇಳೆ ಎಂಕುಲು ಶಿವಬಾಬನ ನೆನಪುಡಿತ್ತರಡ ಶಿವಾಲಯ ದೂರ ಇಜ್ಜಿ. ಶಿವಬಾಬನ ನೆನಪು ಮಲ್ಪಂದಿತ್ತಂಡ ಶಿವಾಲಯ ಮಸ್ತ್ ದೂರ ಇತ್ತಿಲಕ ಶಿಕ್ಷೆಯನ್ನು ಅನುಭವಿಸೋಡಾಪುಂಡು. ಐನೆರ್ದವರ ಮಸ್ತ್ ದೂರ ಆದುಪ್ಪುಂಡು. ಐನೆರ್ದವರ ಬಾಬಾ ಜೋಕುಲೆಗ್ ಒವ್ವೆ ಹೆಚ್ಚಿನ ಕಷ್ಟನ್ ಕೊರ್ಪುಜೆರು. ಒಂಜನೆದಾದ್ ಇಂದೇನು ಪದೇ ಪದೇ ಪನ್ಪೆರು. ಮನಸ ವಾಚ ಕರ್ಮನ ಪವಿತ್ರ ಆದುಪ್ಪೊಡಾಪುಂಡು. ಈ ಕಣ್ಣುಲ ಸಹ ಮಸ್ತ್ ಮೋಸ ಮಲ್ಪುಂಡು. ಇಂದೆರ್ದು ಮಸ್ತ್ ಎಚ್ಚರಿಕೆ ಇರ್ದು ನಡಪೊಡಾಪುಂಡು. ಬಾಬಾ ತೆರಿಪೆರು ಧ್ಯಾನ ಬೊಕ್ಕ ಯೋಗ ಸಂಪೂರ್ಣ ಬೇತೆ ಬೇತೆಯಾದುಂಡು. ಯೋಗ ಪಂಡ ನೆನಪು. ಕಣ್ಣುನ ಓಪನ್ ಮಲ್ತುಂಡಲ ಸಹ ನಿಕುಲು ಯೋಗ ಮಲ್ಪೊಲಿ. ಧ್ಯಾನಗ್ ಯೋಗ ಪಂದು ಪನೊಡಾಪುಜಿ. ಭೋಗನು ದೆತೊಂದು ಪೋಪೆರು ಪಂದಿತ್ತುಂಡಲ ಸಹ ಆದೇಶದ ಅನುಸರಣೆ ಪೋಡಾಪುಂಡು. ಇಂದೆಟ್ ಮಾಯೆ ಮಸ್ತ್ ಬರ್ಪುಂಡು. ಮಾಯೆ ಒರಾನೆ ಮೂಂಕುನು ಪತ್ತುದು ಪಂಡ ಗಂಟಲು ಕಟ್ಟವುಂಡು, ಪಂಡ ಉಸಿರುನು ಕಟ್ಟವುಂಡು. ಎಂಚ ಬಾಬಾ ಶಕ್ತಿವಂತಾದುಲ್ಲೆರೋ ಅಂಚನೆ ಮಾಯಲ ಸಹ ಮಸ್ತ್ ಶಕ್ತಿವಂತಾದುಂಡು. ಏತ್ ಪಂಡ ಇಡೀ ಪ್ರಪಂಚನು ವೇಷಲೆಡು ಬೂರ್ಪವನಾತ್ ಶಕ್ತಿವಂತಾದುಂಡು. ಐನೆರ್ದವರ ಇಂದೆಟ್ ಮಸ್ತ್ ಎಚ್ಚರಿಕೆ ವಹಿಸೋಡಾಪುಂಡು. ನಿಯಮದ ಅನುಸಾರ ಬಾಬನ ನೆನಪುಪ್ಪೊಡು. ಒವ್ವೆ ನಿಯಮಗೂ ವಿರುದ್ಧವೈನ ಕೆಲಸ ಮಲ್ತಾಡ ಒರನೆ ಬೂರ್ದು ಬುಡ್ಪುಂಡು. ಧ್ಯಾನೊಡು ಪೋಪುನ ಇಚ್ಛೆನ ಏಪಲ ದೀವನ್ರೆ ಬಲ್ಲಿ. ಇಚ್ಛೆ ಮಾತ್ರ ಅವಿದ್ಯಾ ಒಂಜಿ ವೇಳೆ ನಿಕುಲು ಬಾಬನ ಆಜ್ಞೆದಲಕ ನಡಪುನಾಂಡ ನಿಕುಲು ಕೇನಂದನೆ ಬಾಬಾ ನಿಕುಲ್ನ ಮಾತ ಮನೋಕಾಮನೆಯನ್ನು ಪೂರ್ಣ ಮಲ್ತು ಬುಡ್ಪೆರು. ಒಂಜಿ ವೇಳೆ ಬಾಬನ ಆಜ್ಞೆಯನ್ನು ಪಾಲನೆ ಮಲ್ಪಂದೆ ಉಲ್ಟ ಮಾರ್ಗೋಡು ಪತ್ತೆರಡ ಸ್ವರ್ಗದ ಬದಲಾದ ನರಕೊಡೆ ಪೋದು ಬೂರೋಲಿ. ಆನೆನು ಮೊಸಲೆ ತಿಂದುನು ಪಂದು ಗಾಯನ ಉಂಡು. ಮಸ್ತ್ ಜನಕು ಜ್ಞಾನ ಕೊರ್ಪುನಕುಲು ಭೋಗನ್ ದೀಪುನಂಚಿನಕುಲ ಸಹ ಈ ನೀರ್ಜೆ ಇಜ್ಜೆರು. ದೇಪಂಡ ನಿಯಮಗೂ ವಿರುದ್ಧವೈನ ನಡವಳಿಕೆದ ಕಾರಣ ಪೂರ್ಣ ನಿಯಮ ಮಾಯಾವಿ ಆದು ಬುಡ್ಪೆರು. ದೇವತೆಯ ಒಂದು ಆ ಒಂದು ದೈವ ಆದು ಬುಡ್ಪೆರು. ಬಾಬಾ ಗೊತ್ತುಂಡು ಮಸ್ತ್ ಎಡ್ಡೆ ಪುರುಷಾರ್ಥಿಲು ದೇವತೆ ಅಪ್ಪನಕುಲು ಇಲ್ಲೆರು. ಇನಿ ಅಸುರರಾದ ಅಸುರನ ಜೊತೆ ಉಪ್ಪೇರು. ವಿರೋಧಿ ಆದು ಬುಡ್ತೇರು. ಬಾಬನ ಜೋಕುಲಾದಲ ಕೂಡ ಮಾಯೆಗ್ ವಶ ಆದು ಬುಡ್ಪೆರು. ಅಕ್ಲೆಗ್ ವಿರೋಧಿಲು ಪಂದು ಪನೊಡಾಪುಂಡು. ಆಯ್ನೆರ್ದವರ ತನ್ನ ಮಿತ್ತು ಗಮನ ಹೊಂದಿವಡಾಪುಂಡು. ಶ್ರೀಮತದ ಉಲ್ಲಂಘನೆ ಮಲ್ತೆರು ಪಂದಿತ್ತಂಡ ಅಕುಲು ಬೂರಿಯರು. ಅವು ತೆರಿಯುನನೆ ಇಜ್ಜಿ. ಬಾಬಾ ಅಂತೂ ಜೋಕುಲೆಗ್ ಎಚ್ಚರಿಕೆ ಕೊರ್ಪೆರು. ಜೋಕುಲೆ ಪೋದು ರಸತಲೊಡು ಬೂರುಡಂಚಿನ ಚರಣೆರು ನರಪೊಡ್ಚಿ. ಕೋಡೆಲ ಸಹ ಬಾಬಾ ತೆರಿಪದೆರು. ಮಸ್ತ್ ಸಹೋದರರು ಪರಸ್ಪರ ಸಂಗನೋ ಮಲ್ತೊನುವೆರು. ಎಂಚಿನ ಮಾತನ್ನು ಮಲ್ಪೆರೋ ಅವು ಒಂಜಿ ವೇಳೆ ಶ್ರೀಮತದ ಆಧಾರ ಇಜ್ಜಂದೆ ಮಲ್ಪೆರುಂದಿತ್ತಂಡ ಸೇವಾ ಭಂಗನೆ ಮಲ್ಪೆರು. ಶ್ರೀಮತದ ಅನುಸಾರ ಮಲ್ಪಂದಿತ್ತಂಡ ತೀರ್ಥಗೆ ಬೂರುವೆರು. ಬಾಬಲ ಸಹ ಸುರುಟು ಸಂಗೋನು ಮಲ್ತೆರು. ಐಟ್ ಮಾತೆರ್ಲ ಮಾತೆಯರಿತ್ತೆರು. ದೇಪಂಡ ಜ್ಞಾನದ ಕಲಸ ಮಾತೆಯರಿಗೆ ತಿಕ್ಕೊಂಡು ಒಂದೇ ಮಾತರಂ ಗಾಯನ ಉಂಡತ್ತೆ. ಒಂಜಿ ವೇಳೆ ಗೋಪೆರು ಪಂಡ ಸಹೋದರ ಸಂಗೋನು ಮಲ್ಪೆರು ಪಂದಿತ್ತಂಡ ಗೋಪೆರು ಒಂದೇ ಒಂದನೆ ಪನ್ಪುನ ಗಾಯನ ಇಜ್ಜಿ. ಶ್ರೀಮತದ ಅನುಸಾರ ಇಜ್ಜಿ ಪಂದಿತ್ತಂಡ ಮಾಯದ ಜಾಲೊಡು ಪೋದು ತಿಕ್ಕಿದು ಬೂರುವೆರು. ಬಾಬಾ ಮಾತೆಯರನ್ನು ಸಂಗೋನು ಕಟ್ಟದು ಮಾತೆಲ್ಲ ಅರೆಗೆ ಅರ್ಪಣೆ ಮಲ್ತು ಬುಡ್ಪೆರು. ಮಸ್ತ್ ಅದು ಪುರುಷರೇ ದಿವಾಲಿ ಆಪೆರು, ಸ್ತ್ರೀಯರತ್ತು. ಐನೆರ್ದವರ ಬಾಬಾ ಕಲಸನು ಮಾತೆಯರಿಗೆ ದೀಪೆರು. ಈ ಜ್ಞಾನ ಮಾರ್ಗೋಡು ಮಾತೆಯರ್ಲ ಸಹ ದಿವಾಲಿ ಆವಲಿ. ಏರು ಪದಮ ಪದಮ ಭಾಗ್ಯಶಾಲಿ ಅಪ್ಪನಕುಲುಲ್ಲೆರೋ ಆಕುಲು ಮಾಯೆಗ್ ಸೋತು ಪೋದು ದಿವಾಲಿ ಆದು ಬುಡ್ಪೆರು. ಇಂದೇಟು ಸ್ತ್ರೀ ಪುರುಷರು ರಡ್ಜಲ್ನ ದಿವಾಲಿ ಆಪೆರು. ಬೊಕ್ಕ ದಿವಾಲಿ ಅಂಡ ಮಲ್ಪೆರು. ಏತೊಂಜಿ ಜನ ಇಂಚ ಸೋತುದು ಪೋದು ಪಿದರ್ದು ಪೋಪೆರು ಪಂಡ ದಿವಾಲಿ ಆಪೆರು. ಬಾಬಾ ತೆರಿಪೆರು ಭಾರತವಾಸಿಲೆ ಪೂರ್ಣ ದಿವಾಲಿ ಆದುಲ್ಲೆರು. ಮಾಯೆ ಏತು ಶಕ್ತಿಶಾಲಿ ಆದುಂಡು. ಎಂಕುಲು ಎಂಚಿನಾದಿತ್ತ ಒಲ್ಪೊರ್ದು ತಿರ್ತಿಗೆ ಬೋರ್ದ ಪನ್ಪುನವು ತೆರಿಯುನನೆ ಇಜ್ಜಿ. ಮುಲ್ಪಲ ಸಹ ಮಿತ್ತು ಏರೊಂದು ಕೂಡ ಶ್ರೀಮತನ್ನು ಮರೆತು ತಮ್ಮ ಮನ್ಮತದ ಲೆಕ್ಕ ನಡಪೇರು ಪಂದಿತ್ತನ ದಿವಾಲಿ ಆದು ಉಡ್ಪೆರು. ಮನುಷ್ಯರಂತೂ ದಿವಾಳಿಯಾದ ಕೂಡ 5 7 ವರ್ಷದ ಬೊಕ್ಕ ಕೂಡ ಲಕದುಂತುವೆರು. ಮುಲ್ಪಂತು 84 ಜನ್ಮೊಲೆಗ್ ದಿವಾಳಿ ಆಪೆರು. ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಸಾಧ್ಯಜ್ಜಿ ದಿವಾಳಿ ಒಂದೇ ಒಪ್ಪೇರು. ಪಾಪನಗೈತಲು ಭಾವಚಿತ್ರ ಇತ್ತಂಡ ತೆರಿಪವಂದು ಉಪ್ಪೇರು. ಬಾಬಾ ಅಂತೂ ಸರಿಯಾದ ಪಾತ್ರನೆ ಪನ್ಪೇರು ಪಂದು ನಿಕುಲ್ಲ ಸಹ ಪನ್ಪರು. ಬೇರೆ ಏತು ಮಲ್ಲ ಮಹಾರಥಿ ಆದುಲ್ಲೇರು. ಮಸ್ತ್ ಜನನು ಮಿತ್ತುದೆರ್ಪೇರು. ಇನಿ ಅಕುಲಿಜ್ಜೇರು ದಿವಾಳಿ ಆದುಲ್ಲೇರು. ಆಯ್ನೆರ್ದವರ ಬಾಬಾ ಪದೇ ಪದೇ ಜೋಕ್ಲಿಗೆ ಸಾವಧಾನವನ್ನು ಕನಪವೇರು. ತಮ್ಮ ಮತತಲಕ ಸಂಘನೋ ಮಲ್ತೊನ್ನೆಟ್ಟು ಎಂಚಿನಲ ಇಜ್ಜಿ ಪರಸ್ಪರ ಸೇರ್ದು ಬೊರ್ಚಾಂದಿನ ಪಾತೆರನು ಪಾತೆರು ನಾವು ಈ ಮಕ್ಕಳು ಇಂಚ ಮಲ್ಪೇರು ಅಕುಲು ಅಂಚ ಮಲ್ಪೇರು. ಇಡೀ ದಿನ ಇದೇನೇ ಮಲ್ತೊಂದು ಉಪ್ಪೇರು. ಬಾಬನ ಜೊತೆ ಬುದ್ಧಿ ಯೋಗನು ಜೋಡಿಸವನಿದ್ದವರನ್ನೇ ಸತೋ ಪ್ರಧಾನ ಆಪರು. ಬಾಬನ ಜೋಕ್ಲಾದ ಬಾಬನ ಜೊತೆ ಯೋಗ ಇಜ್ಜಿ ಬಂದಿತ್ತಂಡ ಪದೇ ಪದೇ ಬೂರೊಂದುಪ್ಪೇರು. ಸಂಬಂಧನೆ ತುಂಡಾಪುಂಡು. ಸಂಬಂಧ ತುಂಡಾಂಡ ಮಾಯ ಎಂಕುಲೆಗೆ ಇದ್ದಾಗಿ ತೊಂಜಿ ತೊಂದರೆ ಮಲ್ಪುಂಡು ಪಂದು ಗಾಬರಿಯಾರ ಬಲ್ಲಿ ಪ್ರಯತ್ನ ಮಲ್ತದು ಬಾಬನ ಜೊತೆ ಸಂಬಂಧನು ಜೋಡಿಸೋಡು. ಇಜ್ಜಂದ ಇತ್ತಂಡ ಬ್ಯಾಟರಿ ಎಂಚೆ ಜಿಂಜುಂಡು. ವಿಕಾರ್ ಮಾಪನೆರ್ದವರ ಬ್ಯಾಟರಿ ಖಾಲಿಯಾದ ಬಿಡ್ಪುಂಡು. ಸುರುಟು ಎತ್ತೊಂಜಿ ಜನ ಬತ್ತದು ಬಾಬನ ಜೋಕ್ಲಾಪೇರು. ಭಟ್ಟಿಡು ಬತ್ತೇರು. ಐನೆರ್ದವರ ಇನಿ ಅಕುಲು ಒಲ್ಪೊಲ್ಲೇರು ಬೂರ್ದು ಪೋಪೇರು. ದೇಪಂಡ ಪರತು ಪ್ರಪಂಚ ನೆನಪು ಬತ್ತಂಡು. ಇತ್ತೆ ಬಾಬಾ ತೆರಿಪವೇರು ಯಾನು ನಿಕ್ಲೆಗ್ ಬೇಹದ್ದುದ ವೈರಾಗ್ಯನು ಕನಪವೆ. ಈ ಪರತು ಪ್ರಪಂಚದೊಟ್ಟಿಗೆ ಮನಸ್ಸನ್ನು ದೀವಡ್ಚಿ ಮನಸ್ಸನ್ನು ಸ್ವರ್ಗದೊಟ್ಟಿಗೆ ದೀವಡಾಪುಂಡು. ಒಂಜಿ ವೇಳೆ ಇಂಚಿನ ಲಕ್ಷ್ಮೀನಾರಾಯಣ ರಾವಡು ಪಂದಿತ್ತಿನ ಪರಿಶ್ರಮ ಮಲ್ಪಡಾಪುಂಡು. ಬುದ್ಧಿಯೋಗ ಅವರಿ ಬಾಬನ ಜೊತೆ ಇಪ್ಪುಂಡು. ಪರತು ಪ್ರಪಂಚದೊಟ್ಟಿಗೆ ವೈರಾಗ್ಯ ಒಂದು ಸಮ ಸುಖಧಾಮ ಬೊಕ್ಕ ಶಾಂತಿಧಾಮವನ್ನು ನೆನಪು ಮಲ್ಪುಲೆ. ಏತು ಸಾಧ್ಯನೋ ಆತು ಲಕ್ಕೊಂದು ಕುಲ್ಲೊಂದು ನಡತ್ತೊಂದು ತಿರುಗೊಂದು ಬಾಬನು ನೆನಪು ಮಲ್ಪುಲೆ. ಇನ್ನೊಂತು ಸಂಪೂರ್ಣ ಸಹಜವಾದುಂಡು. ನರಡ್ದು ನಾರಾಯಣ ಆರೆಗಾದೆ ನಿಕುಲು ಮುಲ್ಪಗು ಬೈದರು. ಐದವರ ಮಾತೆರೆಗಳ ತೆರಿಪವಡು. ಇತ್ತೆ ತಮ್ಮ ಪ್ರಧಾನ ಹಿಡಿದು ಸತೋ ಪ್ರಧಾನ ಅವಡು ಬಂದಿತ್ತಂಡ ಪಿರ ತಿರುಗದು ಪೋಡಾಪುಂಡು. ವಿಶ್ವದ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಪಂಡ ನರಕೊರ್ದು ಸ್ವರ್ಗ ಕೂಡ ಸ್ವರ್ಗೊರ್ದು ನರಕ ಬಂದರ್ಥ. ಈ ಚಕ್ರ ತಿರುಗೊಂದೇ ಉಪ್ಪುಂಡು. ಬಾಬಾ ತಿರುಪದಿರು ಮುಲ್ಪ ನಿಕುಲು ಸದರ್ಶನ ಚಕ್ರಧಾರಿಯಾದ ಕುಲ್ಲುಲೆ. ಎಂಕುಲು ಎತ್ತೊಂಜಿ ಸರಿ ಚಕ್ರವನ್ನು ತಿರುಗದ. ಇತ್ತೆ ಕೂಡ ದೇವತೆ ಒಂದುಲ್ಲ. ಪ್ರಪಂಚಡು ಏರ್ಲ ಸಹ ಈ ರಹಸ್ಯವನ್ನು ತೆರಿಯೊಂದಿಜ್ಜಂಡು. ಈ ಜ್ಞಾನ ದೇವತೆಯೊಳಗಿಜ್ಜಿ ಅಕಲಂತೂ ಪವಿತ್ರ ಆದುಲ್ಲೇರು. ಶಂಖ ಧ್ವನಿ ಮಲ್ಪೆರೆ ಅಕಲ ಅಕಲೆಡ ಜ್ಞಾನನೇ ಇಜ್ಜಿ. ಅಕಲು ಪವಿತ್ರ ಆದುಪ್ಪೇರು. ಅಕಲಿಗೆ ಈ ಅಲಂಕಾರವನ್ನು ಕೊರಪುನ ಅವಶ್ಯಕತೆನೇ ಇಜ್ಜಿ. ಏಪ ರಡ್ಡು ಜನ ಒಟ್ಟಿಗೆ ಸೇರುವೆರೋ ಅಪಗ ಈ ಅಲಂಕಾರವನ್ನು ತೋಜ್ಪವಡಾಪುಂಡು. ನಿಕಲಿಗಳ ಸಹ ಈ ಅಲಂಕಾರ ಇಜ್ಜಿ. ದಯಪಂಡ ನಿಕುಲು ಇನಿ ದೇವತೆ ಒಂದು ಅವಂದು ಎಲ್ಲೆ ಕೆಲವರು ಅಸುರರಾದ ಉಡುಪೇರು. ಬಾಬಾ ದೇವತೆಯಾದ ಮಲ್ಪೇರು ಮಾಯೆ ಅಸುರರಾದ ಮಲ್ತು ಬುಡುಪುಂಡು. ಬಾಬಾ ತೆರಿಪನಗ ನಿಜವಾದಲ ಎಂಕಲ್ನ ಸ್ಥಿತಿ ತಿರ್ತುಗು ಬೈದನು ಪಂದು ತೆರಿಯೊಂದು ಬರಪುಂಡು. ಪಾಪ ಎತೊಂಜಿ ಜನ ಶಿವಬಾಬನ ಖಜಾನೆಡು ಜಮಾ ಮಲ್ತೊನೀರು ಕೂಡ ಅಸುರರಾದ ಬುಡುಪೇರು. ಇದಕ್ಕೆ ಕಾರಣ ಯೋಗದ ಕೊರತೆಯಾದುಂಡು. ಯೋಗೊಡ್ದೆ ಪವಿತ್ರ ಆದು ಕೊಡಾಪುಂಡು. ಬಾಬನೆ ಬಲೆ ಎಂಕ್ಲೇನು ಸೊರ್ಗೊಡು ವಾರೆಗ್ ಯೋಗ್ಯರೆ ಪತಿ ತೆರೆದು ಪಾವನಾದ ಮಲ್ಪುಲೆ ಪಂದು ಲೆಪ್ಪುವರು. ಪಾವನಾದ ಶ್ರೇಷ್ಠ ಪದವಿಯನ್ನು ಪಡೆಯರೆಗಾದೆ ನೆನಪದ ಯಾತ್ರೆಡುಂಡು. ಏರು ಸೈತು ಪೋಪೆರೋ ಆಕುಲು ಜ್ಞಾನವನ್ನು ಕೇಳಿನ ಕಾರಣ ಶಿವಾಲಯಡು ಅವಶ್ಯವಾದ ಬರ್ಪೆರು. ಭಲೆ ಎಂಚಿನ ಪದವಿನೇ ಪಡೆಯೋಡು ಒಂಜಿ ಬಾರಿ ನೆನಪು ಮಲ್ತೆರಂದಿತ್ತಂಡ ಸ್ವರ್ಗಡು ಅವಶ್ಯವಾದ ಬರ್ಪೆರು. ಬಾಕಿ ಶ್ರೇಷ್ಠ ಪದವಿನ ಪಡೆಯರೆ ಸಾಧ್ಯ ಇಜ್ಜಿ. ಸ್ವರ್ಗದ ಪುದರ್ನು ಕೇಂದು ಖುಷಿಯಾಪುಡು. ಅನುತ್ತೀರ್ಣಾದ ಬಿಡುಗಾಸದ ಪದವಿನ ಪಡೆಪ ಒಂದು ಖುಷಿಯಾರೆ ಬಲ್ಲಿ. ಯಾನು ನೌಕರಾದುಲ್ಲೆ ಪಂದು ಭಾಷೆ ಅಂತೂ ಭಾಷ ಅಂತೂ ಆಪುಂಡತ್ತೆ. ಕಡೇಟ್ ಯಾನು ಎಂಚಿನಾಪೆ ಏನರ್ದು ವಾ ವಿಕರ್ಮಾಯಿನ ಕಾರಣ ಇಂಚಿನ ಗತಿಯಾದುಂಡು ಪಂದು ಮಾತಲ ಸಾಕ್ಷಾತ್ಕಾರ ಆಪುಂಡು. ಹೆಜ್ಜೆ ಹೆಜ್ಜೆಡು ಎಚ್ಚರಿಕೆ ವಹಿಸಲಿ. ನಡೆಪು ನಡೆದವರ ನಿಕುಲು ಪದಮಪತಿಯ ಒಳಿ ಮಂದಿರೊಡು ದೇವತೆಲೆಗ್ ಕಮಲದ ಅಲಂಕಾರವನ್ನು ತೋಜಿಪವೇರು. ದರ್ಜೆಡು ಅಂತರವಾದ ಬಡುಪುನು. ಇನಿತ ರಾಜ್ಯಭಾರೊಡು ಏತೊಂಜಿ ಪೆಟ್ಟುಲಡೆಯಾಪುನು. ಇನ್ನು ಮಾತಲ ಅಲ್ಪಕಾಲದ್ದಾದುಂಡು. ಸದಾಕಾಲದ ರಾಜರಂತೂ ಆಯರ ಸಾಧ್ಯ ಜಾಯಿನಿರ್ದವರ ಇತ್ತೆ ಬಾಬಾ ತೆರಿಪವೇರು. ನಿಕುಲು ಲಕ್ಷ್ಮೀನಾರಾಯಣ ರಾವುಡು ಪಂದಿತ್ತನ ಪುರುಷಾರ್ಥನು ಅವೇ ರೀತಿ ಮಲ್ಪೊಡು. ಎಂಕುಲು ಏತು ಕಲ್ಯಾಣವನ್ನು ಮಲ್ಪ ಅಂತರ್ಮುಖಿಯಾದ ಏತು ಸಮಯ ಬಾಬನ ನೆನಪುಡುಪ್ಪ. ಇತ್ತೆ ಎಂಕುಲು ಎಂಕುಲ ಮಧುರ ಇಲ್ಲಗ ಪೋಬಂದುಲ್ಲ. ಐದು ಬೊಕ್ಕ ಸುಖಧಾಮೊಡು ಬರ್ಪ. ಇಂದು ಮಾತ ಜ್ಞಾನದ ಮಂತನ ಉಲೈಗ್ ನಡತೊಂದುಪ್ಪಾಡು. ಬಾಬಡ ಜ್ಞಾನ ಬೊಕ್ಕ ಯೋಗ ರಡ್ಡುಲ ಉಂಡು. ಇಂದು ನಿಕ್ಲೆಡ್ಲ ಉಪ್ಪುಂಡು. ದೇಪಂಡ ನಿಕ್ಲೆಗ್ ತೆರಿದುಂಡು ಎಂಕುಲೆಗ್ ಶಿವ ಬಾಬಾ ಓದ ಉಲ್ಲೇರು ಪಂದು. ಜ್ಞಾನಲ ಆಂಡ್ ಬೊಕ್ಕ ನೆನಪುಲ ಆಂಡ್. ಜ್ಞಾನ ಬೊಕ್ಕ ಯೋಗ ರಡ್ಡುಲ ಜೊತೆ ಜೊತೆಗೆ ನಡಪುಂಡು. ಯೋಗೊಡು ಕುಲ್ಲುಲೆ ಬಾಬನ ನೆನಪು ಮಲ್ತೊಂದುಪ್ಪುಲೆ. ಅಂಚನೆ ಜ್ಞಾನ ಮರೆತು ಪೋವಡು ಪಂದತ್ತು. ಬಾಬಾ ಯೋಗನು ಕಲ್ಪರಿಂದಿತ್ತಂಡ ಜ್ಞಾನನು ಮರೆತು ಪೋಪೆರೆ. ಐಟ್ ಎಂಚ ಪೂರ್ಣ ಜ್ಞಾನ ಅರಟ ಎಂಚ ಪೂರ್ಣ ಜ್ಞಾನ ಉಂಡೋ ಅಂಚನೆ ನಿಕುಲು ಜೋಕ್ಲೆಡ್ಲ ಜ್ಞಾನ ಉಪ್ಪುಂಡು. ಬೊಕ್ಕ ಓದೋಡು ಎಂಚಿನ ಕರ್ಮನು ಮಲ್ಪನೋ ಎಂಕ್ಲೆನ್ ತೂದು ಬೇತೆಕುಲ ಮಲ್ಪೇರು. ಯಾನು ಮುರಳಿನ ಓದಂದೆತ್ತಂಡ ಬೇತೆಕುಲ ಓದುಜೇರು. ಮಿಥ್ಯ ಅಹಂಕಾರ ಬತ್ತುಬಿಟ್ಟ ತಕ್ಷಣ ಮಾಯೆ ಪ್ರವೇಶ ಮಲ್ತು ಬಿಡ್ಕೊಂಡು ಐನಿರ್ದವರ ಹೆಜ್ಜೆ ಹೆಜ್ಜೆಡು ಶ್ರೀಮತನ್ನು ದೆತೊಂದು ಇಪ್ಪುಡಾಪುಂಡು. ಇಜ್ಜಂದಿತ್ತಂಡ ವಾಂಡಲೊಂಜಿ ವಿಕರ್ಮ ಅದು ಬುಡುಪುಂಡು. ಮಸ್ತ್ ಜೋಕುಲು ತಪ್ಪು ಮಲ್ತದು ಬಾಬಾಗ ತೆರಿಪೋಜೇರು. ಐನಿರ್ದವರ ತಮ್ಮ ಸತ್ಯನಾಶ ಮಲ್ತೊನೀರು. ತಪ್ಪು ಮಲ್ಪುನೆರ್ದಾವರ ಮಾಯೆ ಪೆಟ್ಟುನು ಕೊರ್ಪುಂಡು, ಕಾಸಿಗ್ಲ ಬೆಲೆ ಇಜ್ಜಂದಿನಾದ್ ಮಲ್ತ್ ಬುಡ್ಪುಂಡು. ಅಹಂಕಾರಡು ಬರ್ಪುನೆರ್ದಾವರ ಮಾಯೆ ಮಸ್ತ್ ವಿಕರ್ಮನು ಮಲ್ಪೌಂಡು. ಇಂಚ ಪುರುಷರ್ನ ಸಂಘನು ಸ್ಥಾಪನೆ ಮಲ್ಪುಲೆ ಪಂದ್ ಬಾಬಾ ಪಂತೆರೆ. ಸಂಘಡು ಒರಿ ಅತ್ತಂಡ ರಡ್ಡ್ ಜನ ಬುದ್ಧಿವಂತ ಜೋಕುಲು ಅವಶ್ಯವಾದ್ ಉಪ್ಪುವೆರ್. ಅಕಲ್ನ ಸಲಹೆದ ಲೆಕ್ಕ ಕೆಲವು ಕೆಲಸ ನಡಪುಂಡು. ಕಲಸೊನಂತು ಲಕ್ಷ್ಮಿನ ಮಿತ್ತ್ ದೀವೊಡಾಪುಂಡತ್ತೆ. ಗಾಯನಲ ಉಂಡು. ಅಮೃತೊನು ಪರೊಂದಿತ್ತೆರ್ ಆಂಡಲ ಕುಡ ಯಜ್ಞೊಡು ವಿಘ್ನೊನು ಪಾಡೊಂದಿತ್ತೆರ್ ಪಂಡ ಮುಲ್ಪಲ ಮಸ್ತ್ ಪ್ರಕಾರದ ವಿಘ್ನೊಲು ಪಾಡುನಕುಲು ಉಲ್ಲೆರ್. ಇಡೀ ದಿನ ಇಂದುವೆ ಅಲ್ಲ ಬೊರ್ಚಾಂದಿನ ಪಾತೆರೊನು ಪಾತೆರುವೆರ್. ಇಂದು ಮಸ್ತ್ ಹಾಳಾದುಂಡು. ಒವ್ವೇ ಪಾತೆರೆತ್ತುಂಡ ಬಾಬಾಗ್ ದೂರು ಕೊರೊಡು. ಸುಧಾರಣೆ ಮಲ್ಪುನಕುಲು ಒರಿಯೇ ಬಾಬಾದುಲ್ಲೆರ್. ನಿಕುಲು ತಮ್ಮ ಕೈನ್ ಕಾನೂನು ಕಾನೂನುನು ದೆತೊನೊಡ್ಚಿ, ಕೈಟ್ ಕಾನೂನು ದೆತೊನೊಡ್ಚಿ. ನಿಕುಲು ಬಾಬನ ನೆನಪುಡುಪ್ಪುಲೆ, ಮಾತೆರೆಗ್ಲ ಬಾಬನ ಪರಿಚಯ ಕೊರೊಂದುಪ್ಪುಲೆ. ಅಪಗ ಈ ರೀತಿಯ ಆದ್ ಆಯೆರೆ ಸಾಧ್ಯ. ಮಾಯೆ ಮಸ್ತ್ ಕಠಿಣವಾದುಂಡು. ಏರೆಲ್ನ ಬುಡುಪುಜಿ. ಸದಾ ಬಾಬಾಗ್ ಸಮಾಚಾರನು ಬರೆಯೊಡು. ಬಾಬರ್ದ ಸಲಹೆನ್ ದೆತೊಂದು ಉಪ್ಪೊಡು. ವಾಸ್ತವಡು ಬಾಬನ ಸಲಹೆಯಂತೂ ಸದಾ ತಿಕ್ಕೊಂದುಪ್ಪುಂಡು. ಜೋಕುಲು ತೆರಿಪವರತ್ತೆ. ಬಾಬಾ ಬಾಬಾದೇ ಈ ಪಾತೆರದ ಬಗ್ಗೆ ತೆರಿಪಾದ್ ಕೊರ್ಪೆರ್. ಯಾನಂತೂ ವಿದ್ಯೆನ್ ಓದುವೆ. ಇಂದೆಟ್ ಅಂತರ್ಯಾಮಿ ಪಾತೆರೆಜ್ಜಿ. ಹಾ, ಮೊಕುಲು ಮಾತೆರ್ಲ ಎನ್ನ ಜೋಕುಲಾದುಲ್ಲೆರ್. ಪ್ರತಿಯೊಂಜಿ ಶರೀರೊಡು ಎನ್ನ ಜೋಕುಲುಲ್ಲೆರ್ ಪಂದ್ ಎಂಕ್ ಗೊತ್ತುಂಡು. ಪಂಡ ಬಾಬಾ ಮಾತೆರೆಡ್ಲ ವಿರಾಜಮಾನಾದುಲ್ಲೆರ್ ಪಂದತ್ತ್. ಮನುಷ್ಯರಂತೂ ಉಲ್ಟಾ ತೆರಿಯೊನೆರ್. ಬಾಬಾ ತೆರಿಪಾಯೆರ್, ಜೋಕುಲೆ ಎಂಕ್ ತೆರಿದುಂಡು ಮಾತ ಆತ್ಮಲು ಸಿಂಹಾಸನೊಡು ವಿರಾಜಮಾನಾದುಲ್ಲೆರ್. ಇಂದು ಏತೊಂಜಿ ಸಹಜ ಪಾತೆರ ಆದುಂಡು. ಮಾತ ಚೈತನ್ಯ ಆತ್ಮಲು ತಮ್ಮ ತಮ್ಮ ಸಿಂಹಾಸನೊಡು ಕುಲ್ದೆರ್. ಆಂಡಲ ಸಹ ಪರಮಾತ್ಮನ ಸರ್ವವ್ಯಾಪಿ ಪಂದ್ ಪಂಡ್ದ್ ಬುಡ್ಪೆರ್. ಇಂದು ಸುರು ಸುರುತ ತಪ್ಪಾದುಂಡು. ಈ ಕಾರಣೊಡ್ದೆ ಭಾರತ ಈತೊಂಜಿ ತಿರ್ತ್ ಜೈದುಂಡು. ಬಾಬಾ ತೆರಿಪಾಯೆರ್, ನಿಕುಲು ಎನನ್ ಮಸ್ತ್ ನಿಂದನೆ ಮಲ್ತುದರ್. ವಿಶ್ವದ ಮಾಲೀಕಾದ್ ಮಲ್ಪುನಕ್ಲೆಗೇ ನಿಕುಲು ನಿಂದನೆ ಮಲ್ತುದರ್. ಆಯಿನೆಡ್ದಾವರ ಬಾಬಾ ತೆರಿಪಾಯೆರ್, ಯದ ಯದ ಹಿ ಧರ್ಮಸ್ಯ ಪಿದಯಿದಕುಲು ಭಾರತವಾಸಿರ್ದೆ ಈ ಸರ್ವವ್ಯಾಪಿದ ಜ್ಞಾನೊನು ಕಲ್ಪುವೆರ್. ಎಂಚ ಭಾರತವಾಸಿಲು ಅಕ್ಲೆರ್ದ್ ಕಲೆಕ್ಲೆನ್ ಕಲ್ಪುವೆರ್ ಅವೇ ರೀತಿ ಅಕುಲು ಇಂದೆನ್ ಉಲ್ಟಾ ಕಲ್ಪುವೆರ್. ನಿಕುಲಂತೂ ಸುರುಕಾದ್ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಬೊಕ್ಕ ಬಾಬನ ಪರಿಚಯನ್ ಮಾತೆರೆಗ್ಲ ಕೊರೊಡಾಪುಂಡು. ನಿಕುಲು ಅಂಧೆರೆಗ್ ಊರುಗೋಲಾದುಲ್ಲರ್. ಊರುಗೋಲುರ್ದು ಮಾರ್ಗೊನು ತೋಜ್ಪಾವರತ್ತೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದ್ ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ, ಬಾಬನ ಆಜ್ಞೆದ ಅನುಸಾರ ಪ್ರತಿಯೊಂಜಿ ಕರ್ಮೊನು ಮಲ್ಪೊಡಾಪುಂಡು. ಏಪಲ ಶ್ರೀಮತದ ಉಲ್ಲಂಘನೆ ಆಯೆರೆ ಬಲ್ಲಿ. ಅಪಗ ನಿಕುಲು ಕೇನಂದೆ ಇತ್ತ್ಂಡಲ ಮಾತ ಮನೋಕಾಮನೆಲು ಈಡೇರುಂಡು. ಧ್ಯಾನ ಸಾಕ್ಷಾತ್ಕಾರದ ಇಚ್ಛೆನ್ ದೀವೊಂದು ಉಪ್ಪೆರೆ ಬಲ್ಲಿ. ಇಚ್ಛೆ ಮಾತ್ರ ಅವಿದ್ಯೆ ಆವೊಡಾಪುಂಡು. ರಡ್ಡ್, ಪರಸ್ಪರ ಸೇರ್ಲೆ ಬೊರ್ಚಾಂದಿನ ಸೇರ್ದ್ ಬೊರ್ಚಾಂದಿನ ಪಂಡ ಪರಚಿಂತನೆನ್ ಪಾತೆರೆ ಬಲ್ಲಿ. ಅಂತರ್ಮುಖಿಯಾದ್ ಎಂಕುಲು ಬಾಬನ ನೆನಪುಡು ಏತ್ ಸಮಯ ಉಪ್ಪುವ, ಜ್ಞಾನದ ಮಂಥನ ಉಲಯಿಗ್ ನಡಪುಂಡೆ ಪಂದ್ ತಮ್ಮ ಪರಿಶೀಲನೆ ಮಲ್ಪೊಡಾಪುಂಡು. ವರದಾನ, ಪ್ರತಿಯೊಂಜಿ ಆತ್ಮದ ಸಂಬಂಧ ಸಂಪರ್ಕಡ್ ಬರೊಂದು ಮಾತೆರೆಗ್ಲ ದಾನ ಕೊರ್ಪುನ ಮಹಾದಾನಿ ವರದಾನಿ ಭವ. ಇಡೀ ದಿನೊಟ್ಟು ಏರ್ ಮಾತ ಸಂಬಂಧ ಸಂಪರ್ಕಡ್ ಬರ್ಪೆರ್ ಅಕಲೆಗ್ ಒವ್ವಾಂಡಲ ಶಕ್ತಿದ ಜ್ಞಾನದ ಗುಣತ ದಾನ ಮಲ್ಪುಲೆ. ತಮ್ಮ ಕೈತಲ್ ಜ್ಞಾನ ಇತ್ತುದ್ ಖಜಾನೆ ಉಂಡು. ಜ್ಞಾನದ ಖಜಾನೆ ಉಂಡು. ಐನೆರ್ದವರ ಶಕ್ತಿದ ಬೊಕ್ಕ ಗುಣತ ಖಜಾನೆ ಸಹ ಉಂಡು. ಐನೆರ್ದವರ ದಾನ ಕೊರಂದೆ ಖಾಲಿಯಾದ್ ಏರ್ಲ ಪೋಯೆರೆ ಬಲ್ಲಿ. ಅಪಗ ಮಹಾದಾನಿ ಪಂದ್ ಪನೊಡಾಪುಂಡು. ದಾನಿ ಶಬ್ದದ ಆತ್ಮಿಕ ಅರ್ಥನೆ ಸಹಯೋಗ ಕೊರ್ಪುನವು. ಐನೆರ್ದವರ ತಮ್ಮ ಶ್ರೇಷ್ಠ ಸ್ಥಿತಿತ ವಾಯುಮಂಡಲದ ಮೂಲಕ ತಮ್ಮ ವೃತ್ತಿದ ಪ್ರಕಂಪನದ ಮೂಲಕ ಪ್ರತಿಯೊಂಜಿ ಆತ್ಮಗ್ ಸಹಯೋಗ ಕೊರ್ನಗ ವರದಾನಿ ಪಂದ್ ಪನೊಡಾಪುಂಡು. ಸ್ಲೋಗನ್, ಏರ್ ಬಾಪ್ದಾದ ಬೊಕ್ಕ ಪರಿವಾರೊಗು ಕೈತಲಾದುಪ್ಪೆರ್ ಅಕಲ್ನ ಮೋನೆದ ಮಿತ್ತ್ ಪಂಡ ಪಂಡ ಮೋನೆದ ಮಿತ್ತ್ ಸಂತುಷ್ಟತೆ, ಆತ್ಮೀಯತೆ ಬೊಕ್ಕ ಪ್ರಸನ್ನತೆದ ಆ ತೇಲಿಕೆ ಉಪ್ಪುಂಡು. ಅಚ್ಚ, ಓಂ ಶಾಂತಿ.